ದನದುಳ್ಳಿ ಪಕ್ವೆ ನಾನು ತುಂಬೊಂದು ಬರಲಿ ಸಹ ಇದ್ದೀನಿ ಗಾಯ್ಸ್. ಅದಕ್ಕೆ ಮಹಾಂತ ಬೈದ ಇನ್ಸ್ಟಾಗ್ರಾಮ್ ರೀಲ್ ತೂದು. ಅಲ್ಲ ಗಾಯ್ಸ್, ಮೇಘನಾದ ಬಿರಿಯಾನಿ ಮನಾಣಿ ದೋಜ ಜೊತೆ ಇಂದೋಜ ಒಂದು ಈ ಚಿಕ್ಕಪೇಟೆ ಬದಂ ಹೋಗಂದಿಲ್ಲ ನಮ್ಮ ಪ್ರಕಾಶ್. ಅಯ್ಯೋ, ದಿಗ್ಲಾರ್ದಿರೇ ಒಬ್ಬಡ ಅದು. Hello guys, welcome back to new vlog. Finally ಎಂಕುಲು ಬ್ಯಾಂಗ್ಳೂರ್ ಬತ್ತ ಅತಿಥಿಲೆಗ್ ಸತ್ಕಾರ, ಅತಿಥಿಲೆಗ್ ಸತ್ಕಾರ ಮಲ್ತೊಂದುಲ್ಲೆರ್ ತಿಂಡಿ ಇಡ್ಲಿ ದೊಟ್ಟು. ಅಲ್ಲಿ ನಮ್ಮ ಅದು. ಹಾಯ್ ಗಾಯ್ಸ್, ಹಾಯ್ ಬ್ಲೆ, ಹಾಯ್ ಬ್ಲೆ. ಅದೇ ನಮ್ಮನೆ ನಮ್ಮನೆ ಲಾಗ್ ತಗೊಂಡಿಲ್ಲ ಇಲ್ಲ. ಅಲ್ಲೇ ನಮ್ಮ ದೀಪಕ್ ಶೆಟ್ಟಿ, ದೀಪಕ್ ಶೆಟ್ಟಿ ಬರೋದಿಲ್ಲ ಅಲ್ಲಿ. ಹಾ, ಬರೋದಿಲ್ಲ. ಎಂಕು ಚಾ ಬರ್ಪಿ ಪಕ್ಕು ಚಾ ಬರ್ಪುಜರಿಗೆ ಅರೆಗಿತ್ತೆ ಪೇರು ಪೇರು ಮಲ್ಪ ಪೋಯರ. ಎನ್ನ ಚಿಕ್ಕಿ ಬಾರಿ ಬಿಸಿ ಇಲ್ಲ ಫುಲ್ಲು ಅಲ್ಪನಿ. ಅಲ್ಲ, ಗಾಯ್ಸ್, ಪೂರ ಕಣ್ಣು ಕೆಂಪಾದ್ರೆ ದಾದ ಗೊತ್ತುಚ್ಚಿ. ಪಕ್ಕು ನಮ್ಮ ಲಾಗ್ ತೆಲ್ಪುರಾರ್ ಅಪುರ ಒಂಜಿಲೋಡು ಕುಂಟಿತ್ತಲ್ಲ ಯಾವಜಿಗೆ ಅಪುರ ಕೇನು ಪಕ್ಕು ಏನು ಮಾಡೋದಿಲ್ಲ ಇರೋದು. ಓರು ಚಿಕ್ಕಬೇಡ ಅಲ್ಲೆಲ್ಲ ಸಾತ್ ನಮ್ಮ ಅವಲಿ ಕುಲ್ಲಡಾವು 100 ವರ್ಷ ಆಯ್ತು. ಅಲ್ಲಿ ವಿಡಿಯೋ ಕಾಲ್ ಬರೋದು ಅಲ್ಲಿ ಗಾಯ್ಸ್. ಎಂಕಲ್ಲ ಗುರುಕರ್ತಿ ಬತ್ತಲು. ಹಲೋ ಗಾಯ್ಸ್, ಯಾರು ಮಾತಾಡ ಅಮ್ಮ ಮಾತಾಡ. ಹಲೋ ಗಾಯ್ಸ್, ಕೋಣೆ ಬಾರಿ ಬಿಡಂತಲು ವಿಡಿಯೋ ಕಾಲ್ಡ್ ಯಾನ್ ಎಲ್ಲ ವಿಡಿಯೋ ಕೂಡ ಬರ್ಪ ಅಂತೆ. ಮುಚ್ಚೋದು ಪಾತಿರ್ಯ ಪಾತಿರ್ಯ. ಗಾಯ್ಸ್, ಇನ್ನು ಹಾಲು ಪಂಡ್ರೆ, ಇನ್ನು ಹಾಲು ಪನ್ಪೊಂಡು. ನಮ್ಮ ಚಿಕ್ಕಪೇಟೆದ ಇರಗೆ ನಿಗಲ ಇರಲ್ಲ ಬಾರಿಗೆ ಮಲ್ಪ ಪೂರ ಬೋಡಿತ್ತಂಡ ಜನ ಬೋಡಿತ್ತಂಡ ಲೆಪ್ಪುಲೆ. ಸೊ ಗಾಯ್ಸ್, ಅರೆ ನಮ್ಮ ದೀಪಕ್ ಶೆಟ್ಟಿ ಬಿದಾರಿ ಯಾನ ಬಿದ್ದಾರ್ದೆ ನಿಶ್ಚಿತ ಬಿದಾರಿ ನಮ್ಮ ಮದ್ಮೇಲೆ ಉಳ್ಳೇರು. ಗಾಯ್ಸ್, ಎಕ್ಕುದ ಬಿದಾಡಿ ಆ ಚಿಕ್ಕಪೇಟೆಗೆ. ಬೈ ಬೈ. ರಿಕ್ಷಾಡ್ ನಾಲ್ಕು ಜನ ಪೋರ ಬುಜಿ, ಮೂರು ಜನ ಪೋರ. ದೀಪಕ್ ದುಂಪ ಬೇಕೆ ಪನ್ನ. ಸ್ಯಾಕ್ರಿಫೈಸ್ ಮಲ್ತೊಂದುಲ್ಲೆ. ದೀಪಕ್ ಶೆಟ್ಟಿ ಸ್ಯಾಕ್ರಿಫೈಸ್ ಮಲ್ತೊಂದುಲ್ಲೆ. ತರ್ತಂಬೋದು ಜಾಸ್ತಿ ದೂರ ಇಜ್ಜಿ ಮೆಟ್ರೋ ಸ್ಟೇಷನ್, 1 ಕಿಲೋಮೀಟರ್ ಇಜ್ಜಿಗೆ ಅಂಚ ಆಯ್ ದುಂಪಪ್ಪೆ. ಎಂಕಲ್ ಮುಂಚೆ ನೊಟ್ಟು ಹೋಪ. ಚಲೋ ಇದೆ ಬಿದಲ್ವಾ? ಏ ಅದು ಟಾಟಾ ಬೈ ಬೈ. ಪಕ್ಕ ಏಸ್ ಸಮಯ ಪಕ್ಕ ಬರ್ತೀನಿ ಬ್ಯಾಂಗ್ಳೂರಿಗೆ? ಏಸ್ ಸಮಯ ಪಕ್ಕ? ಹಾಂ, ಕೆಲ ವರ್ಷ, ಲಾಸ್ಟ್ 10 ಇಯರ್ಸ್ ಆನ. ಅಂದ ಗಾಯ್ಸ್, ಬ್ಯಾಂಗ್ಳೂರು ಒಟ್ರಾಸಿ ಚಳಿ, ಐಸ್ ಐಸ್ ತುಂಡು ಕಾಣೆ ಬನ್ನಾಗ ಹೆಂಗ್ ಐಸ್ ತುಂಡು ಲಕ್ಕೈತಾನೆ ಮಾರೈತಿ. ಏಪಡಿ ನಿಂಚ ಯಾನ್ ಲಾಸ್ಟ್ ಟೈಮ್ ಬಂದಾಗ ಚಳಿ ಇತ್ತು ಅಣ್ಣ, ಇತ್ತೆ ಒಟ್ರಾಸಿ ಚಳಿ ಉಂಟು. ಗಾಯ್ಸ್, ಹೆಂಗ್ ಓಲಾ ಟ್ಯಾಕ್ಸಿ ಕಾದೊಂದಿಲ್ಲ ಇದು ಫುಲ್ಲು. ಹೆಂಗನ ಗೈಡ್ ಅನ್ಕೊಲ್ಗೆ ಅದೇ ವೀಡಿಯೋ ಇದ್ದ ಪಾತೆ ಉಂಟು ಎಲ್ಲ ಪಾತೆ ಗೊತ್ತಿದ್ವಿ. ನಾನು ವೆಯ್ಟ್ ಮಾಡ್ತಂದ್ರೆ ಕಡಿಂಚಿ. ಹಾಂ, ಯಾಕಂದ್ರೆ ವೆಯ್ಟ್ ಮಾಡ್ತಾನೆ ಇಜ್ಜಿ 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 ಪಾತ್ರೆ ಅಂತಲ್ಲ ಏದ ಪಾತೆ ಇರಲ್ಲ. ಅವ್ರಿಗೆ ಅವ್ರಿಗೆ ಬೇಕಂತ. ಗಾಯ್ಸ್, ಹೆಂಗಲ್ಲ ಮೆಟ್ರೋ ಸ್ಟೇಷನ್ ಬತ್ತ ಎಂಕಲ್ ಸ್ಟೇಷನ್ ಬೈಜ ಮೆಟ್ರೋ ತಿರ್ತುಲ್ಲ. ನಿಶ್ಮಿತ 10 ರೂಪಾಯಿ ಪೌಂಡು ಓಲಾ ಐಟ್ ಆರ್ಡರ್ ಫಸ್ಟ್ ಬುಕ್ ಮಾಡ್ದಿನ ಬೈಜ್ಜಿ. ಅವು ಕ್ಯಾನ್ಸಲ್ ಮಾಡ್ತೀನಿ, ನಮ್ಮನೆ 10 ರೂಪಾಯಿ ಕೊಡೋಣ. ದೇವ್ರ ಪೂಜೆ ಎಂಕು ಲೇಟ್ ಬರ್ತದಲ್ಲ, ಎಂಗು ಮಿತ್ತು ಬೈದ ದೀಪ ಪಾಪ ಎಂಗಲೆ ಕಾಪುನಿಗೆ ತಿರ್ತು ಇತ್ತೆ ಬರ್ಪೆದಲ್ಲಿ ಫ್ರಂಟ್ ಅಲ್ಲಿ. ಗಾಯ್ಸ್, ಬತ್ತಿ ಮುಖಾಡೊಂದಿಲ್ಲ, ಎಂಕು ಪೋಯಿನ ಮಾರೆ. ಮಲ್ಲೆ ಮಲ್ಲೆ ಬೇಜಾರು ಬಿಡ್ಸಿ. ಗಣತಂತ್ರ ದಿವಸ. ಗಣತಂತ್ರ ನೀನು ಹೋಗ್ಯಾ? ಗಣರಾಜ್ಯೋತ್ಸವ. ಹಾಂ, ಜಯಪ್ರಕಾಶ್ ನಗರ ಹಿಂಗೆ ಬತ್ತಾ ಅಲ್ಲ, ಎಂಕಲ್ಲಿ ಸೀಟ್ ತೆಗೆದು ಜನ ಸೀಟ್ ಇಚ್ಚಿ. ಹಾಂ, ಆಗ ಕುಲ್ದೋಲು. ಫಸ್ಟಿಗೆ ಬಂತೆ, ಫಸ್ಟಿಗೆ ಫಸ್ಟಿಗೆ ಬಂತೆ. ಹೆಂಗ್ ಸೀಟ್ ಇದೆ? ಅಲ್ಲಿ ಸುರಿಗೆ ಸಿಕ್ಕನಲ್ಲಿ. ಚಿಕ್ಕಪೇಟೆ ಬತ್ತ ಎಂಕುಲು. ಸಂಡೇ ರಶ್ ತುಲೆ ತಾನ್ಯಾ. ರಿಪಬ್ಲಿಕ್, ನಮ್ಮ ರಿಪಬ್ಲಿಕ್ ಡೇ ಡಿಸೈನ್ ಮಾಡ್ತೀವಿ, ರಂಗೋಲಿ ಬಿಡ್ತೀವಿ. ದನದಲ್ಲಿ ಮರಣಿದ ಹಾಲು ಆಯ್ತು, ಗಾಳಿ ಗಾಳಿ ಇತ್ತು. ಶಾಪಿಂಗ್ ಮಲ್ಪನೇರು ತುಂಬ ಸುರುಕು ಬ್ಯಾಗ್ ಇತ್ತು ನಂದು ದಿಂಜಾರೆ. ಸ್ಕ್ಯಾನರ್ ಇದೆ. ಹಾ, ಎಂಚಿನ ಮಾರ ರಶ್ ಒಂದು. ದಾಗದನ್ರೆ ಏನಾಯ್ತನ್ರಿ ಬ್ರೋ? ಏನಾಯ್ತನ್ರಿ? ಲೆಂಗ್. ಲೆಹಂಗಾ ಅವ್ರು ಬರೋಣ ಡೀಟೇಲ್ ಅದು. ಅವಾ ಗಾಯ್ ಸಿದ್ಧ ಎಂಕುಲು ಕರ್ಮಜೂಸ್ ಬರ್ರ ಬೈದ. ನಮ್ಮ ನಿಸ್ಮಿತ ಜೋರು ಬಾಜಲ ಬಂತು. ಏ ಮೂಡ್ತಾರ ಈ ಗಾಯ್ಸ್, ಇದು ಚಾಲಿ ಉಂಟು ಮನೆಗೆ. ಐಸ್ ಬೋಡಿಕೆ ಸರಿ ಚಿಕ್ಕ ಅಂಜೆ ಮನ್ಪೆ ಅದ ಬರಬೇರಿ. ಐಸ್ ಹತ್ತಲಿ. ಏ ಅಲ್ಲಿಗೆ ಐಸ್ ಹತ್ತು. ವಾವ್, ನೈಸ್ ಗಾಯ್ಸ್ ತುಲೆ. ಗಾಯ್ಸ್, ಅಲ್ಲಿ ನಮ್ಮ ರಿಪಬ್ಲಿಕ್ ಡೇ ಟಿ ಶರ್ಟ್ ಬರೆದಿದ್ದೆ ಇಂಚ. ಸಂಡದ ಹೌದು. ಪಕ್ಕು ಪಕ್ಕು ಸೀರೆಗೆ ತಂದಿಲ್ಲ ಜನದಲ್ಲಿ ಸೀರೆ. ಅದೇ ಗೈಸ್, ಜನದಲ್ಲಿ ಚಿಕ್ಕಪೇಟೆ. ಸೂರ್ಯ ಚಿಕ್ಕಪೇಟೆ ಶಾಪಿಂಗ್ ಮುಂಚೆ ತುಂಬ ಬೋರ್ಡ್ ಜನದಲ್ಲಿ ಸಾಗರ. ಪಕ್ವೆ ನಾನು ತುಂಬೊಂದು ಬರಲಿ ಸಹ ಇದ್ದೀನಿ ಗಾಯ್ಸ್. ಪಕ್ಕೆ ನಾನು ತುಂಬೊಂದು ಬರಲಿ ಸಹ ಇದ್ದೀನಿ. ಆಗಲಿ ರೊಕ್ಕ. ಇಲ್ಲ ಗೈಸ್, ಚಿಕ್ಕಪೇಟೆ ದವಸದಲ್ಲಿ ಹಂಗಲ್ಲ ಮದ್ಮೆ ಆರಾಮ್ಸೆ ಪೋಂದಿಲ್ಲ ಎದುರು. ಇನ್ನೊಂದು ಗಲ್ಲಿ ಫ್ರೀ ಉಂಟು ಮಾರೆ ದೇವರೇ. ಅದಕ್ಕೆ ತೆಂಗುದು ಮಹಾಂತಾಪ ಇದ್ದ ಇನ್ಸ್ಟಾಗ್ರಾಮ್ ರೀಲ್ ತುದ್ದು. ಎಂಚ ಬೋರ್ಡ್? ಗೈಸ್, ಇರಕ್ಲ ಶೇರ್ವಾನಿ ಪೂರ ಗೆತಂಡ್ರೆ ಇತ್ತಂಡ. ಒಂದೊಂದು ಬಸ್. ಮಹಾಂತ ಮಹಾಂತ ಬಲೆ ತನ್ನ ತೂವಡ್ ರೇಟ್ ಎಂಕುಲು ಕಣ್ಣು ಪೂರ ಕೆಂಪಾತು ಗೈಸ್. ಇದು ದಾದಾ ಗೊತ್ತುಜ್ಜಿ. ಊರು ಇದು ಕರೆಕ್ಟ್. ಮಹಾಂತ ಬತ್ತಿನ ಕಲೆಗೆ ಫ್ರೀ ಚಾಯ್ ಉಂಡು. ಸರಿ ಗಾಯ್ಸ್, ಸವಲತ್ತು ಕೂಡ ಮಿತ್ ಬತ್ತ ಎಂಕುಲು. ಗಂಟೆ 4 ಗಂಟೆ ಆಂಡಲ್ ಎಂಕಲ್ಲ ಒಣ ಸಾತುಜಿ. ಚಿಕ್ಕಪೇಟೆದ ಎಂಕಲ್ನ ಶಾಪಿಂಗ್ ಆತುಜಿ. ತುಲಿ ಒಂದುಲ್ಲ ಜನ ತುಲಿ. ಎನ್ನ ಕಣ್ಣದ ದಾದ ಅವಸ್ಥೆ ಅಂತ ಗೊತ್ತಾಪುಜಿ ಮಾರೆ. ಕೆಂಗಣ್ಣ ಏನಂತ ಗೊತ್ತಾವದಿಚ್ಚು. ಮದ್ಮೆ ಭಯಂಕರ ಫೋನ್ ಬಿಸಿ ಮಾರೆ. ಚಿಕ್ಕಪೇಟೆ ಬರ್ತದಲ್ಲ, ಭಯಂಕರ ಫೋನ್ ಬಿಸಿ. ಗಾಯ್ಸ್ ಮೆಟ್ರೋಕ್ ಲೈನ್ ತುಲೆ ಇಂಚಿನ ಜನ ಮಾರೆ ನಾನೇ ಬಾರಿ ಸ್ಲೋ ಉಂಟು ಮೆಟ್ರೋ ಅಂದ್ರೆ ಡ್ರೈವರ್ ಫಾಸ್ಟ್ ಬಿಡ್ರವರು ಬಲ್ಲವೇ ಬೇಗ. ಬರ್ಪುಣ ಅಲ್ಲ ಅವರು. ಓ ದೇವರ ಗುಮ್ಮ ಹತ್ಲಕ್ಕಾಗಿತ್ತು. ಗಾಯ್ಸ್, ಎಂಗಳು ಕೂಡ ಮೇಘನಾ ಹೋಟೆಲ್ ಬರ್ತಾ ತುಲೆ. ನಮ್ಮ ಮೇಘನಾ ಹೋಟೆಲ್ ಪಕ್ಕು ಬೈಜೇರು, ನಮ್ಮ ಪ್ರಕಾಶ್ ಬೈಜೇರು ಮೇಘನಾ ಹೋಟೆಲ್ಗೆ. ಅಂಚ ಇನಿ ಪ್ರಕಾಶ್ ಸಾತಿ. ಫುಲ್ಲು ರಶ್ ಬೈಯಾಗಲ. 5:30 ಗಂಟೆ ನನ್ನ ರಶ್ ಅಲ್ಲ. Guys, chicken leg leg roast ಅದಮ್ಮ. ಲೆಗ್ ರೋಸ್ಟ್ಗೆ ಜೋರು ಬಡಾಕ್ ಮಾಡೋಂತರು ತಿನ್ಯಾ. ಯಾರು ವೀಡಿಯೋ ಮಲ್ಪೆ. ಹಲೋ, ತಿನ್ಲೆ. ಒಂದು ಚಿಕನ್ 555, 555, 555, 666 ಆಗುತ್ತೆ. ಎಕ್ದಮ್ ಟೇಸ್ಟ್ ಅದು. ಟೇಸ್ಟ್ 555 ಟೇಸ್ಟ್ ಮಾಡಿ ಹಿಂಗೆ ಹೆಂಗೆ. ಒಂದು ಹ್ಞೂ. ಎಲ್ಲಿ ಪಿಕ್. ಬೇಗ ಬೇಗ, ಟೈಮ್ ಇಜ್ಜಿ. ಹೆಂಗೆ ಬಾಯಿ ನೀರು ಬರೋದು ನಿಂಗೆ. ತರೋಂಡ ಎಟೋಂಡ ಅಲ್ಲ. ಗೈಸ್, ಮೇಘನಾದ ಬಿರಿಯಾನಿದಲ್ಲಿ ಮರಾಣಿ ದೋಜ ಜೊತೆ ಇಂದೋಜ ಒಂದಲ್ಲ. ಇದು ಬಿರಿಯಾನಿದ ಟೇಸ್ಟ್ ಇದೆ. ನಮ್ಮ ಪ್ರಕಾಶ್ ಹೆಸರು ಬಂದು ಬೇರೆ ಚಂದ ಒಂದು ಆಮೇಲೆ ಟೇಸ್ಟ್ ಎಂಜಾಯ್ ಮಾಡಲಿತ್ತೆ ಬಾ. ನೋಡಿ, ಎಂಗಳು ಒಂದಿನ ತೆಂಗು ಬೇರೆ ಕೂಡ ತಿಂತೀನಿ. ಬೇಗ ಬೇಗ ಆಂಬುಡು ಪೂಜೆ ಎಂಚ. ಹಾಂ, ತಿನ್ನೋಲಿ ಮೇರ್ಲೆ ತಿನ್ನೋಲಿ. ಏನು ದೀಪಕ್ ಮತ್ತೆ ಬಕಾಸುರಿ ತಿಂಗೊಂದೊಂದು ಅಲ್ಲಿ ಜೋರು ಬಡಾತಂ ಪಾಪ. ಅರೇ ಗಾಯ್ಸ್, ನಮ್ಮ ಪ್ರಕಾಶ್ ಪಿದಾಡಿಯರು. ಯಾನ್ ಇನಿ ಬೋಪುಜಿ, ಯಾನೆಲ್ಲ ಹೋಪಿನಿ. ಎಂಕ್ ದೊಂಡೆ ಬೇನೆ. ಅಲ್ಲೇ ಮೂಲಂಜಿ ಬ್ಯಾಗ್, ಅಲ್ಲೇ ಮೂಲಂಜಿ ಬ್ಯಾಗ್, ಅಲ್ಲೇ ಬೆರಿಟೊಂಜಿ ಬ್ಯಾಗ್. ತಮಾ ಶಾಪಿಂಗ್, ಫುಲ್ ಶಾಪಿಂಗ್ ಮಲ್ತಿದ್ದೆ ಪಿದಾಡಿಯರು. ಇನ್ನು ಯಾರು ಒರಿಯ ಬೋಡೆ, ಯಾನ್ ಎಲ್ಲ ಪಿದಾಡು. ಇಡೀ ಚಿಕ್ಕಪೇಟೆ ಬದಂ ಪೋವೊಂದುಲ್ಲೆ ನಮ್ಮ ಪ್ರಕಾಶ್. ಏತಿ 30,000 ಮಾಡ್ತಾರ ಶಾಪಿಂಗ್? ಜಾಸ್ತಿ ಹಣ 30,000 ಬಿತ್ತು ಶಾಪಿಂಗ್ ಮಾಡ್ತಂದು ಬಿದಾಡಂದುಲ್ಲೆ ನಮ್ಮ ಪ್ರಕಾಶ್. ಇನ್ನು ಯಾರು ಉರಿ ಎಲ್ಲ ಯಾನು ಉರಿ. ಮಾಮಗೆ. ಏನು ಅದು ಮಾಮ ಬಿದನ್ಯಾ, ಮಾಮ ಬಿದನ್ನೇ ಎನ್ನ ಗಾಯಿಸಿದ್ರೆ ಕಣ್ಣು ಬರ ಕೆಂಪಾದಿನ ಇತ್ತೊಂಚೂರು ತೆಲ್ಲೆ ಬತ್ತಂದೆ ಮನತ್ತೆ ಡ್ರಾಪ್ಸ್ ಕಂದು ಕುಡಿಯ. ದೀಪಕ್ ಮಣ್ಣೆಗೆ ಎಣ್ಣೆ ಮಾಡಿ ಮತ್ತೆ ಮತ್ತೆ ಕಣ್ಣು ಉರಿ ಕಮ್ಮಿ ಉಂಡು. ಸಾಕು ಬಿರಿ ಬೋಂಡು. ಚಿಕ್ಕಪೇಟೆ ಪ್ರಕಾಶ್ ಬೇರೋಡು ಒಣ ಒಣಸ್ ಮಲ್ಪ ಐನು ಮುಕ್ಕಾಲು ಮಾರೆ ಕಾರ್ಮ ಮಲ್ಲೆ ಜಿ ಎಡ್ಡೆ ಒಣಸಿಗೆ ಎತ್ತುಕೊರಿ ವಿಷಯ ಬೇತೆ. ಲಾಸ್ಟಿಗೆ ಹೋಗ್ಯಾವು ಮೇಘನ ಮೇಘನ ಬಿಯರ್ಗೆ. कितने तेजस्वी लोग हैं हमारे पास, कितने शानदार विचार रखते हैं जी. ಮೇಘನ ಒಂಜಿ ಬಿರಿಯಾನಿ ಎಡ್ಡೆ ತಿಂಡ ಎಡ್ಡೆ ಇರ್ತದೆ. Okay, bye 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 bro, bye bye. ಎಲ್ಲ ಎಲ್ಲ ಸಿಕ್ಕ ಎಲ್ಲ ಎಲ್ಲ ಸಿಕ್ಕುವೇನು. ಬಾಯ್ ಬಾಯ್. ಅದೇ ನಮ್ಮ ಬಿಟ್ರೆ ಪಿತಾಡಿದೆ ದೀಪಕ್ ಸಿಟಿ. ಸೊ ಗಾಯ್ಸ್, ಎಂಕಲ್ನ ಇನ್ನಿತ ಶಾಪಿಂಗ್ ಬಾರಿ ಲೇಟ್ ಮುಟ್ಟ ಕಾಂಡೆ ಪೋತಿನ ಗುಲಿ. ಎಂಕ ಬತ್ತೀನಿ ರಾತ್ರಿ. ಸೊ ನಿಸ್ಮಿತ ದಾಲ ಪಂಡ್ರೆಂಡ ಎನ್ನ ಕನ್ನ ನೀ ಬರೋದು ಮಾರಿದ್ದಿ. ನಿಸ್ಮಿತದಲ್ಲಿ ಇನ್ನು ಐತಾರದಲ್ಲಿ ಬೇಲೆ ಗಾಯ್ಸ್. ಬತ್ತು ಬತ್ತದ ಬೇಲೆ ಕುಂದಲು ನೇನ ಬೇರೆ ಏತ್ ಬೇರೆ ಅಲ್ಪೋಲ. ಏತು ಬೇಲೆ ಬೇಲೆ ಈನ ಏತು. ಗಾಯ್ಸ್, ಏಕನ ಗಮ್ಮತ್ ಪಕ್ಕುರಂಜಿ ಶಾಪಿಂಗ್ ಮುಗಿಯುಜಿ ಮಾರೆ. ಏತ್ ಗೆತ್ತೊಂಡ ಎದುರು ಎದುರು ಪೋನ ಆತು ಶಾಪಿಂಗ್ ಅವು ಬೋಡುಂದು. ನಿಸ್ಮಿತ ಬಾಡಾಡು ಜೀವ ಹೋದುಂಡು ಮಾತೆರಾಗಿಲ್ಲ. ಬಡವಡು ಸಾಕಾತ್. ಸಾಕಾತ ನಿಜಲ್ಲ. ಕಾಣೆ ಬೋದು ಬಯ್ಯ ಮುಟ್ಟ ಸಾಕ್ಸ್ ಬಿರಿ ಹೋತುಂಡು. ರಶ್ ರಾತ್ರಿ ಇತ್ತು. ಒಂದು ಚಿಕ್ಕಪೇಟೆಗೆ ಐತಾರ ಪೋಪಿಲಕ್ಕ ಹೆಚ್ಚು ಮಾರೆ. ನೀವು ತೂದು ಪರವಾಗಿಲ್ಲ ವೀಡಿಯೋಡು. ಇಂಚಿನ ಜನ ಬ್ಯಾಗ್ని ತುಂಬ ಬರೋಡು ಮಂಡೇಡು ಆತ್ ಜನ ಕೈಟ್ ಬದ ಮರಿ ಪಿಲಕ್ಕನೆ ಇಂಚಿ. ನಿಗುಲು ಆಲ್ರೆಡಿ ತೂದು ಪರವು ವೀಡಿಯೋಡು. ಸೊ ಅವೇ ಗೈಸ್, ಇನ್ನು ಗೀತೆ ನಾ ಸಿಕ್ಕಗ ನಮ್ಮ next vlog. Until then, tata, bye bye, take care. Trivikram, Trivikram. ಕುಡ್ಲದೇ ಬೋದು. ಅಯ್ಯೋ, ಬಿಗ್ಬಾರ್ದ್ರೆ ಒಬ್ಬಡ ಅದು.